ವನಸ್ಸಾದ ರೆಸ್ಟ್ ಮುಗಿನಲ್ಲ ಬರ್ಸ ಬಿಡೊಂದಿಜ್ಜಾಂಡ್ ನಮಸ್ಕಾರ ದನಿಕುಲ್ನಗ್ಲೆಗ್ ಎಂಕ್ಲೆಗ್ ಇನ್ನಿಲ್ಲ ಬೇಲೆತ್ತನ ಓಲ್ ಪಂಡಲ್ಲೇ ಪರ್ಪುಂಜಾಡ್ ಅಂಚ ಪೋನಗನೆ ಸಿಮೆಂಟ್ ಪತ್ತೊಂದು ಬಯರೆತ್ತಂಡು ಅಂಚ ಮೇಸ್ತ್ರಲು ಪಂಡೇರು ಸಿಮೆಂಟ್ ಪೂರ ಪತ್ತೊಂದು ಪೋಲೇನು ಅಂಡದು ಅಂಚ ಪೋನಗನೆ ಹಾರ್ಡ್ವೇರ್ ಶಾಪ್ಗೆ ಪೋದು ಅಲ್ಲಿ ಸಿಮೆಂಟ್ಗೆ ಪೂರ ಆರ್ಡರ್ ಕೊರ್ದು ಎಂಕ್ಲ ಸೀದಾ ಸೈಟ್ಗೆ ಬತ್ತ ಸೈಟ್ಗೆ ಬಣ್ಣಗನೆ ಚಂದು ಅನ್ನೆ ಬತ್ತದು ಡ್ರೆಸ್ ಪೂರ ಚೇಂಜ್ ಅಂತದ್ದು ಕೊಲ್ಲೊಂದಿತ್ತೇರು ಯಾನ್ಲ ಧನುಷ್ಲ ಡ್ರೆಸ್ ಪೂರ ಚೇಂಜ್ ಮಂತದನಗ ಸಿಮೆಂಟ್ ಆರ್ಡರ್ ಕೊರ್ನವಲ ಆಪೇಡ್ ಬತ್ತಂಡು ಅಂಚ ಏನು ಖಾಲಿ ಮನ್ಪುನ ಪಟ್ಟದು ಧನುಷುಗ್ಲ ಅಂಚನೆ ಚಂದು ಅನ್ನಗ್ಲ ಯಾನ್ ಪತ್ತರಿಯ ಧನುಷು ಪುಗೇಲ್ಡ್ ತುಂಬುನ ಅಂಚನೆ ಚಂದು ಅನ್ನೆ ತರೆಟ್ಟು ತುಂಬುನ ಅಂಚವು ಪತ್ತರ್ನಾಗ ಕನ್ಫ್ಯೂಸ್ ಆಪನ ಜಾಸ್ತಿ ಅಂಚ ಪತ್ತು ಗೋಣಿ ಸಿಮೆಂಟ್ ಲೇತರು ಐನ್ ಪೂರ ಉಲಾಯಿಸೋ ಕಟ್ಟಿ ಪಾಡ್ದಾತ್ ಐಡ್ದ ಬುಕ ಯಾನ್ ಸಿಮೆಂಟ್ ಕಲಪ್ಯಾರ ಬೋಡಾಪನ ಪೀಸ್ ಹ್ಯಾಂಡ್ ಪೂರ ಧನುಷುಗು ಗೋಣಿಗೆ ತಿಂಜಾದ ಕೊರಿಯ ಚಂದು ಅನ್ನಗ ಬಟ್ಟಿಗೆ ತಿಂಜಾರ ಪಂಡೇರು ಆರ್ ಎಂಕ್ ಬಟ್ಟಿಡೆ ತುಂಬ್ಯಾರ ಆಪುಂಡು ಪಂಡದು ಪಂಡ ತರೆಟ್ಟು ದಿಡ್ನ ಆ ಸ್ಟೆಪ್ ಉಡೆ ಪಾಯರ ಆಪುಂಡು ಪುಗೇಲ್ದಿತ್ತನ ಆಪುಜಿ ಅಂಚ ಗ್ಯಾಪ್ ಕಮ್ಮಿ ಇತ್ತು ನಡೆದಾರ ಚಂದು ಅನ್ನಗ ಅವು ಸುಲಭ ಆಪುಂಡು ಪಂಡೇರು ಅಂಚ ಆರೆಗೆ ಬಟ್ಟಿಗೆ ತಿಂಜಾದ ಕೊಡ್ತು ಯಾನ್ ರಡ್ಡಿ ಜನಕ್ಲ ಪತ್ತರ್ಲೆಕಾನೆ ರಡ್ಡಿ ಜನಲ ಮಿತ್ ಸ್ಲ್ಯಾಪ್ ಹುಡ್ಕೊಂಡೋದು ಪೀಸ್ ಹ್ಯಾಂಡ್ ಪೂರ ರಾಶಿ ಪಾಡಿಯರು ಎಂಕ್ಲೆಗ್ ಬೇಲೆ ಎತ್ತನ ಮೂಲೆದಕ್ ಪ್ಯಾರಾಪೀಟ್ಗ್ ಸಾರ್ನೆ ಅನ್ಪೇರಾಗ ಅಂಚ ಯಾನ್ ಐತ ವಿಡಿಯೋ ಎತ್ತೊಂದಿಪ್ಪನಾಗ ಧನುಷು ಒಂಜಿಗೊನಿ ಸಿಮೆಂಟ್ಲ ತುಂಬೊಂದು ಬತ್ತದು ಪೀಸ್ ಹ್ಯಾಂಡ್ ದ ಮಿತ್ ತುಂಬುದು ಪಾಡ್ಬೆ ಅವು ಕುತ್ತ ಸ್ಟೆಪ್ ಎತ್ತು ನೆಡ್ದಾರ ಬಂಗ ಅಲ್ಲೇ ಬರ್ತೊಂದು ಬರ್ಯಾರ ಅಂಚ ಪಾಡ್ದಾತ್ ಬಚ್ಚಿನ ಅನ್ನೋದು ಹುಲ್ಲುದಾನ ಗ್ಯಾಡ ಕೇಂಡೆ ಅನ್ನದ ಬಚ್ಚಿನ ಅಂದ ಪಗ ದಾಯ್ತ ಪನ್ಪೆ ಅಂದ ಕೆಪಿ ಬರ್ಲೆ ಅವು ಎಂಚ ಇಪ್ಪೋತಾನ ಪಾತಾಳರ್ದು ಬೂಲೋಕಾಗೆ ಆ ರೀತಿ ಒಪ್ಪುದು ಅದು ಬಂಗಯೇ ಅವು ಎಂಚಿನ ಪಾತಾಳರ್ದು ಬೂಲೋಕರ್ದು ಪಾತಾಳಕ ಪೋಪನ ಬಂಗ ಅವು ಎಂಚ ಪಾತಾಳರ್ದು ಬೂಲೋಕಾಗೆ ಅದೇ ತಿರ್ತಿರ್ದು ಮಿತ್ತು ಜಪ್ಪೆರೆಗ್ ಜಾರ್ ಒಂದಲ್ಲ ಬೋಲಿ ಬರ್ತರೆಗ ಆಪುಡ ಅಂಚ ನೀ ಕಂಚ ತೋಜಿನ ಗುಂಡಿ ಆ ನಮ್ನೆ ಉಂಡು ಅದ ತಿರ್ತು ಮುಟ್ಟಾರ ನಿಜ್ಜಾಲ ಅಂಚನೆ ಇದ್ದಿಂಜ ದೇವರ ಪಾತಾಳ ಲೋಕಡು ಉಲ್ಲೇಖಿನ ಐಡ್ದ ಬುಕ ಚಂದು ಅಣ್ಣೆ ಸಿಮೆಂಟ್ ಮುರದು ಇರ್ತದೆ ಮಿಕ್ಸ್ ಮನ್ಪೇರ ಸುರು ಅಂತಾರೆ ಅಂಚ ಆರು ಮಿಕ್ಸ್ ಮಂತೊಂದಿತ್ತಲೆ ಕಣೆ ಯಾನು ಅಂತೆ ಕಲ್ಲು ಕಟ್ನೆದ ಪುರ ಕೆರೆಪ್ಪೇರ ಎತ್ತನು ಅಂಚ ಐನು ಕೆರೆತ್ತ ಒಂದಿತ್ತೆ ಎನ್ನ ಐನು ಕೆರೆತ್ತದ ಫಿನಿಶ್ ಒಂದು ಬತ್ತಲೆ ಕಣೆ ಚಂದು ಅಣ್ಣನ ಸಿಮೆಂಟ್ ಪುರ ಮಿಕ್ಸ್ ಆದ ರೆಡಿ ಆಂಡ್ ಐಡ್ದ ಬುಕ ಚಾಗ ಪೊರ್ತಾಂಡು ಅಂಟದು ಸೀದಾ ಚಾಗ ಪೋಯ ಚಾ ಪುರ ಪಾರ್ದು ಬತ್ತದು ಐಡ್ದ ಬುಕ ಬೇಲೆ ಸುರು ಮಂತ ಅಂಚ ಬೇಲೆ ಸುರು ಅನ್ನಗ ಯಾನೊಂಜಿ ಗೋಡಿನ ಸಾರಣೆ ಮನ್ಪನ ಪಂಡದು ಐಕ್ ಫುಲ್ ಕಲ್ಲು ಬೊಡ್ದುಲ್ದು ಚಂಡಿ ಆದಿತ್ತಂಡು ಐಕ್ ಬೋಡಾತ ಐಕ್ ಪೂರ ಪೊಡಿ ಸಿಮೆಂಟ್ ಹಾಕಿ ಯಾನೊಂಜಿ ಗೋಡೆನು ಸಾರಣೆ ಅನ್ಪನಂಡದು ಗೋಡೆಗೆ ಪೂರ ಪೊಡಿ ಸಿಮೆಂಟ್ ಹಾಕ್ಲೆ ಕಣೆ ಈ ಪೆಡೆ ಧನುಷು ಆಯಿಲ್ ಒಂಜಿ ಗೋಡೆ ಸಾರ್ನೆ ಅಂತ ಪಂಡದು ಆಯಿಲ ಒಂಜಿ ಗೋಡೆಗೆ ಪೂರ ಪೊಡಿ ಸಿಮೆಂಟ್ ಹಾಕಿ ಅಂಚ ಎಂಕ್ಲ ಪೊಡಿ ಸಿಮೆಂಟ್ ಹಾಕದ ಆಯಿಲೆ ಕಾಣೆ ಈ ಪೆಡೆ ಚಂದು ಅನ್ನೆ ಸಿಮೆಂಟ್ ಪೂರ ದಿಂಜಾದು ಚಟ್ಟಿಡು ಫುಲ್ ಪತ್ತೊಂದರಿಯರಂಡೆ ಅಂಚ ಫುಲ್ ಪತ್ತೊಂದು ಹತ್ತು ದಿಟ್ಟಿರ್ದೆ ಬಂಡ ಕೈಟ್ ಪತ್ತೊಂದು ಹಾಕೊಡ್ದು ಇಜ್ಜಿ ಎಲ್ಲಿಯ ಗೋಡೆ ನಿರ್ದಾರ ತೀರ್ಥ ಹಾಕ್ಯಾರ ಹಾಕೊಂಡು ಕೊರ್ನ ಸಿಮೆಂಟ್ನು ಯಾನ್ ಗೋಡೆಗೆ ಹಾಕ್ಯಾರ ಸುರುಮಂತೆ ಅಂಚ ಗೋಡೆಗೆ ಹಾಕೊಂದಿತ್ತನಾಗ ಆ ಪೆಡೆ ಚಂದು ಅನ್ನಿ ಧನುಷುಗ್ಲ ಸಿಮೆಂಟ್ ಕೊಂಡೋದು ಕೊರೊಂದಿತ್ತೇರು ಅಂಚ ಧನುಷುಲ ಸಿಮೆಂಟ್ ಪೂರ ಗೋಡೆಗೆ ಹಾಕೊಂಡಿತ್ತೆ ಎನ್ನ ಗೋಡೆಗೆ ಸಿಮೆಂಟ್ ಪೂರ ಹಾಕದಾತ ಯಾನ್ ಕೋಲು ಪುರ ಗೋಡೆಗೆ ಪಾಡೊಂದು ಇಪ್ಪನಾಗ ಆ ಪೆಡೆ ಮೇಸ್ತ್ರಿಗಳು ಧನುಷ್ನ ಸಿಮೆಂಟ್ ಹಾಕದನಾಗ ಆರ್ಲ ಬತ್ತೆತ್ತಿಯರು ಅಂಚ ಆರು ಒಂತೆ ಧನುಷ್ನ ಗೋಡೆಗುರ ಕೋಲು ಪುರ ಪಾಡ್ದು ಕೊರಿಯರು ಅಂಚನೆ ಎನ್ನ ಒಂಜಿ ಗೋಡೆಗೆ ಬುರ್ನ ಸುಪುರ ಪಾಡ್ದು ಫಿನಿಶ್ ಅಂತದಾತು ಐಡ್ದು ಬುಕ್ಕ ಈ ಪೆದೊಂಜಿ ಗೋಡೆ ಎತ್ತಂಡು ಅಂಚ ಐಕ್ಲ ಪೊಡಿ ಪುರ ಹಾಕದು ಐಕ್ ಸಿಮೆಂಟ್ ಹಾಕ್ಯಾರ ಶುರು ಮಾಡ್ತೆ ಅಂಚ ಯಾನ್ ಐಕ್ ಸಿಮೆಂಟ್ ಪುರ ಹಾಕೊಂಡ್ ಇಪ್ಪನಾಗ ಈ ಪೆಡೆ ಧನುಷ್ನಲ ಗೋಡೆ ಒಂಜಿ ಬುರ್ನ ಪುರ ಪಾಡ್ದು ಅವು ಫಿನಿಶ್ ಆಂಡ್ ಅಂಚನೆ ಐಡ್ದು ಬುಕ್ಕ ಚಂದು ಅನ್ನೆ ಬೂರ್ನ ಸಿಮೆಂಟ್ ನ ಪೂರ ದೆತ್ತದು ಐಡ್ಲು ಪೂರ ಕ್ಲೀನ್ ಮಂತದ್ದು ಕೊರಿಯರು ಅಂಚ ಅಗ್ನಲ್ಲಿ ಅವು ಬೇಲೆ ಒಂದಿತ್ತಲೆ ಕಾಣೆ ಎನ್ನ ಈ ಪೆದ ಗೋಡೆಗೆ ಬುರ್ನದ ಪುರ ಪಾರ್ತು ಐದು ಬುಕ್ಕ ಐಟೊಂಜಿ ಅರು ಇತ್ತಂಡು ಐನು ಪುರ ಮಂತೊಂದಿತ್ತೇನು ಅಂಚನೆ ಧನುಷು ಐನವೇ ಪಿದೈದ ಪುಡೆ ಗೋಡೆ ಹಾಕ್ಯಾರಾಗ ಬಂಡದು ಅಂಚೆ ಸೈಡ್ಗೆ ಪೋಯೆ ಪಂಡ ಅಲ್ಲಿ ಪರಾಜಿ ಪಾಡೊಡ್ದಿಜ್ಜಿ ಅಲ್ಲಿ ಸ್ಲ್ಯಾಬ್ ಇತ್ತು ನೆಡ್ದಾರ ಅಲ್ಲೇ ಉಂತದು ಸಾರ್ನೆ ಅನ್ಪೇರ ಹಾಪಣ ಪಂಡದು ಎನ್ನ ಅಲ್ಪದ ಗೋಡೆ ಪುರ ಫಿನಿಶ್ ಆದನಾಗ ಸಿಮೆಂಟ್ ಪುರ ದೆತ್ತದಾನಾಗ ಈ ಪೆಡೆ ಧನುಷ್ ನಗ್ಲ ಗೋಡೆ ಲಾರ್ದ ಹಾಕದಾನಾಗ ಸಿಮೆಂಟ್ ಲ ಮುಗಿಂಡು ಅಂಚ ಸಿಮೆಂಟ್ ಪುರ ರೆಡಿ ಅನ್ಪನ ಪಂಡದು ಐಕೆ ಪೀಸ್ ಎಂಡ್ ತುಂಬಿಯರಾಗ ರೆಡಿ ಆನಾಗ ಬರ್ಸ ಬತ್ತಂಡು ಅಂಚ ಐಕೆ ಟರ್ಪಲ್ ಪುರ ಮುಚ್ಚಿದು ತಿರ್ತು ಉಂತೊಂದಿಪ್ಪುನಾಗ ಧನುಷ್ನಲ ಚಂದವನ ಒಂಜಿ ಚರ್ಚಾ ಒಂದಿತ್ತನು ದಾಯ್ತ ಅಂದ ಕೆಬಿಗೆ ಹೊರ್ಲೆ ಯಾನು ತೂಪಿನೇ ಇಡೀ ಡೇಟ್ ಒಂದು ಐ ತೂಪಿನಕ್ಕೆ ಮಂಡೇ ಚಾಪ್ ನಕ್ಲಕ್ ಹಾಕೊಂಡು ವೈನಿಯಾ ಯಾನು ಗೊಂಡ ದೂಪಾರ ಮೂಲ್ ಪೂರ ಫ್ಲೆಕ್ಸ್ ಪೂರ ಆರ್ಡರ್ ಉಂಡು ಇರ್ಬೋಂಡ ಮಾತ್ರ ಪಿದ್ದೈ ಮತ್ತೆ ಒಕ್ಕ ಪೂರ ಬೋಂಡ ಈರೇನು ಮಲ್ಲ ಬಾಕ್ಸ್ ಕಡಪುರ್ದು ಮೂಲ ಫ್ಲೆಕ್ಸ್ ಅವೇನೊಂದು ಪೂರ ಪಾಡ್ಪಾವನು ಲಾಸ್ಟ್ ಪಿದಾಯ್ ಬಂದಾಗ ಪೂರ ಆಯ್ತಲ್ಲ ಬಿಲ್ ಬಂತು ಡಬಲ್ ಬಿಲ್ ಬಂತು ನಾನು ಐತ ಮಂಡೆ ಚೇಜಿ ಕಾಸು ಮತ್ತೊಂದು ಯಾರಪಿನದ ಡಬಲ್ ಬಿಲ್ ಬಂತು ಪಾಟ್ ನಾನು ಬೊಕ್ಕ ಪೂರ ಕೊರಿ ಅಡ್ಡ ಬೊಕ್ಕದಾಲಿ ಸಪೋರ್ಟ್ ಐಕೆ ಅನ್ಕೊಂಡು ಇರೋರ ಪಿದಾಯ್ ಬತ್ತಾಡ ಜಾಸ್ತಿ ಕಾಸು ಅವರ ಪರ ತಪ್ಪನೆ ಎಂಟ್ಲೆಗೆ ಮತ್ತೆ ಬಿಲ್ ಜಾಸ್ತಿ ಆದ್ರೆ ಬಿಗ್ ಬಾಸ್ ಹೋಗ್ಮ ಖಾಲಿ ಕಾಸು ಅಂತಾರ ಮಾತ್ರ ಬಕ್ಕದಾಯ್ತೆಗ್ ಎನ್ನಲೆ ಕಟ್ಪುದಾರು ಅಂತಾರೆ ಈರ್ನಲೆ ಕಟ್ಟದೈತಿ ಈರ್ನಲೆ ಕಟ್ಟೈತ ಅದೇ ಉದಾರ ಮನ್ಪರ
ಮತ್ತೆ ಪುದರ್ ಮನ್ಪರೆ ಮನ್ಪೊಲಿ ಮನ್ಪರೆ ಅಂದತ್ತೆ ಆ ಉಪ್ಪುನೆ ಆ ರೀತಿ ಈಗ ಕರೆಕ್ಟ್ ಉಂಟಂತೆ ಯಾರೈತೆ ಸುಯರ ಪೋಪುಜಿ ಯಾನ್ಪೋಂಡ ರೆಗ್ಯುಲರ್ ಗ್ಯಾರಂಟಿ ತೂಪ ಡೈಲಿ ಉಪ್ಪ ಅವು 99 ಓಟ್ ಮಾಡ್ರಣ ಓ ಜಿಯೋ ಹಾಸ್ಟಾರ್ ಐಟ್ 99 ಉಂಡು ನಮ್ಮ 99.9% ವಾರ್ಗ ಅವು ಎಂತ ಏರೆ ಗೊತ್ತು ಯಾನ್ ಪೋಂಡ ಯಾನು ವಿನ್ನದ ನಾನು ಗ್ಯಾರಂಟಿ ಪೂರ ಒಂದು ಮನ್ಪಲೆ ದಮ್ಕಿ ಮನ್ಪಲೆ ಪನ್ಲೆ ಯೋಗಿ ಸಣ್ಣ ವಿನ್ನು ಮನ್ಪಾಯ್ಜಿಲ್ಲ ಪುತ್ತೂರ್ದ ಪಿಲಿಯಿಂದ ಬರ್ಚಿ ಐಬ್ರ ಮನ್ಪುಜ ದಮ್ಕಿ ಆಡ್ಲಿ ಅಂಚ ಚರ್ಚೆ ಮಂತೊಂದು ಪಾತೆರೊಂದು ಕಾಮಿಡಿ ಮಂತೊಂದು ಇತ್ತನಲ್ಲ ಸುಮಾರು ಪೊರ್ತಾದಿತ್ತು ಅಂಡ್ಲ ಪರ್ಸ ಬುರ್ಜಿ ಅಪ್ಪಗೊಂಜಿ ದುಂಬುದ ಕಾಪಿ ಕಾಡ್ರೆನ ನಾಟಕದ ಒಂಜಿ ಪದ್ಯ ನೆನಪಾಂಡು ಅಂಚ ಐನು ಪಂಡ ಅವಳವರ ಎಂಚೊಂಡು ಕೆಬಿಗೊರ್ಲೆ ಅರಬಿಕ್ ಕಡಲು ನಾ ಎರಬೈ ಕಂಡೇನೆ ಕಟ್ಟು ಅಂಚ ಆತ ಪೂರ ಪಾತೆರೊಂದು ಇತ್ತನಲ್ಲ ಬರ್ಸ ಬುಡ್ಪುನ ಅಂದಾಜಿಜ್ಜಂಡು ಐರ್ದ ಬುಕ್ಕ ಒನಸ್ಸಿಗೆ ಪೊಡ್ತಾಂಡು ಅಂಡದು ಸೀದಾ ಒನಸ್ಸಿಗೆ ಬಾಯ ಬೆಚ್ಚ ಬೆಚ್ಚ ಕಬಾಬ್ ಒಂಜಿದೆ ತಂದು ಸೋಕಡೆ ಒನಸು ಮಂತ ಅಂಚನೆ ಯಾನು ಯೂಟ್ಯೂಬ್ ಒಂಜಿ ಚಾನಲ್ ಓಪನ್ ಮಂತದೆ ಅಂಚನೆ ಉಂಡು ಮಿಸ್ಟರ್ ಯೋಗಿ ಪುತ್ತೂರು YG03 ಇತ್ತೆ 124 ಜನ ಸಬ್ಸ್ಕ್ರೈಬ್ ಉಂಡು ಏರ್ ಮಂತ ಇನ್ಸ್ಟಾಗ್ರಾಮ್ ಉಡು ಫೇಸ್ಬುಕ್ ಉಡು ವೀಡಿಯೋಸ್ ಮುನ ತೂವೊಂದುಲ್ಲಾರು ಅಲ್ಲು ಬತ್ತದಲ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಯೂಟ್ಯೂಬ್ ಡೇ ವೀಡಿಯೋ ತೂವೊಂದಿತ್ತನಾಗ್ಲು ಸಬ್ಸ್ಕ್ರೈಬ್ ಒಂಜಿ ಮಂತದು ಬಿಡ್ಲೆ ಒಂತೆ ಸಮಯ ಪೋದು ಬುಕ್ಕ ಯಾನು ದೆಟ್ಟು ಪೂರ ಬೇತೆ ಬೇತೆ ವೀಡಿಯೋಸ್ ಲೈನ್ ಬುಡುಪೆ ಯೂಟ್ಯೂಬ್ ಅಂಚ ಆಯ್ನಾತ್ ಜನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಅಂತ ಪಂಡದು ಕೇಂದ್ರೊಂಡೆ ಯಾನು ಅಂಚ ವನಸ್ಸಾದ್ ರೆಸ್ಟ್ ಮುಗಿನಲ ಬರ್ಸ ಬುಡುಪುನ ಅಂದಾಜಿ ತೋಜೊಂದಿಜ್ಜಾಂಡು ಐಕ್ ಬೋಡಾತ್ ಮುಗಲ್ಲ ಎಡ್ಡೆ ಉಂಡು ಪಂಡದು ಬರ್ಸನನ ಬುಡುಪುಜಿ ಪಂಡದು ಒರಿನ ಸಿಮೆಂಟ್ನ ಪೂರ ರಾಶಿ ಪಾರ್ದು ಅಂಚನೆ ಧನುಷ್ ಗೋಡೆಗೆ ಹಾಕದಿತ್ತನ ಸಿಮೆಂಟ್ನ ಪೂರ ಕೆರೆತ್ತದು ತೆತ್ತದು ಒಂಜಿ ರಾಶಿ ಮಂತದು ಉಲಾಯ್ಡ್ ಪ್ಲಂಬಿಂಗ್ ಬುಕ್ಕ ವಯರಿಂಗ್ ದ ಬೇಲೆ ಒಂದಿತ್ತದು ಅಂಚ ಅಗ್ಲು ಎಂಕ್ಲೆಗ್ ಸಿಮೆಂಟ್ ಬೋರ್ಡ್ ಪಂಡೇರು ಅಂಚ ಎಂಕ್ಲೆಗ್ ಒಂಚೂರು ಖುಷಿಲಾಂಡ್ ಅಂಚ ಬಟ್ಟಿಗೆ ಪೂರ ದಿಂಜದು ಅಗ್ಲೆಗ್ ಕೊರ್ದು ಎಂಕ್ಲ ಚಟ್ಟಿ ಸಾಮಾನು ಪೂರ ದೆಕ್ಕದು ಸೀದಾ ಇಲ್ಲಡೆಗ್ ಪೋಯ